ಸರಿಲ್ಸ್ ಕಿಚನ್ ಇರ್ದು ಯಾನ್ ಸರಿಲ್ ಮಲ್ಪುನ ಸೊಲ್ಬೆಲು ಇನಿ ಯಾನು ಒಂಜಿ ಸ್ಪೆಷಲ್ ವಿಡಿಯೋ ಮಲ್ಪರೆ ಪೋಂದುಲ್ಲೆ ಅವು ದಾದ ಪಂಡ ನಮ್ಮ ಕುಡ್ಲದ ಮೀನುಗಾರಿಕೆ ಬಂದರ್ ಇಜನ ದಕ್ಕೆಡು ಮೀನು ಎಂಚ ಬರ್ಪುಂಡು ಬತ್ತಿನ ಮೀನು ಓಡೆ ಪೋಪುಂಡು ಐತ ಕಾರ್ಯವೈಖರಿಲು ಎಂಚ ಪಂದ ದಿಕ್ಲೆಗ್ಯಾನ್ ತೋಷ್ಪವರೆ ಉಲ್ಲ ಅವು ಅತ್ತಂದೆ ಏತ್ ಬಗೆದ ಮೀನು ಉಂಡು ಪಂದ ದಿಕ್ಲೆಗ್ಯಾನ್ ತೆರಿಪವರೆ ಉಲ್ಲ ಆಂಡ ಮುಲ್ಪರ್ದು ಪಿದಾಡ್ನ ತುಂಬು ನಿಕಲು ಮಾತಿರ್ಲ ಎಲ್ಲ ಚಾನೆಲ್ಗೆ ಲೈಕ್ ಶೇರ್ ಬಕ ಸಬ್ಸ್ಕ್ರೈಬ್ ಮಲ್ಪುನ ಖಂಡಿತ ಮರಪುಡ್ಚಿ ಇತ್ತೆ ನಮ್ಮ ದಕ್ಕೆಗೆ ಪಿದಾಡ್ಗ ಲೋಕದ ಸುಮಾರು ಮುಕ್ಕಾಲ್ವಾಸಿ ನೆಲ ಕಡಲೆ ಒರಿದಿನ ಕಾಲ್ವಾಸಿ ಮಾತ್ರ ಭೂಮಿ ಆ ಕಡಲ್ಡು ಪುನಃ ಮತ್ಸ್ಯ ಸಂಪತ್ತು ಲಕ್ಷಗಟ್ಟಲೆಡು ಉಂಡು ಅವು ಏತು ಪಂಡು ಐತ ಪುದರ್ ಪಂಡ್ರೆ ಒಂಜಿ ದಿನ ಯಾವಂದು ಆತ ಜೀವರಾಶಿಲು ಈ ಕಡಲ್ಡುಂಡು ವರ್ಷಗಟ್ಟಲೆಡು ನಮ್ಮ ಕರಾವಳಿದ ಮೀನುಗಾರ ಸಮುದಾಯ ಅಕ್ಲಿನ ಜೀವನ ಪೊಯಗ್ ಕಡಲ್ನೇ ಅವಲಂಬಿಸುವುದಿಲ್ಲ ಈ ಕಡಲ್ ಪನ್ಪುನ ಒಂಜಿ ಅಕ್ಷಯ ಪಾತ್ರ ಲೆಕ್ಕ ಏತು ವರ್ಷ ಮೀನುಗಾರಿಕೆ ನಡತೊಂದು ಇತ್ತನಲ ಮತ್ಸ್ಯ ಸಂಪತ್ತು ಉತ್ಪತ್ತಿ ಆವೊಂದುಂಡು ಕರಾವಳಿದ ಮೀನುಗಾರಿಕೆ ಬಂದರಡು ಬೋಟುಲು ಸುಮಾರು 3-4 ಗಂಟೆಗೆ ಪಿದಾಡ್ದು ಆಳ ಸಮುದ್ರಗ್ ಪೋದು ಮೀನು ಪತ್ತದು ಅವೆನು ಬಯ್ಯದ ಉಲಾಯ್ಡು ಕನಪುನ ಬೋಟುಲಿನ ಪತ್ತದು ವಾರಗಟ್ಟಲೆ ಜನ ತಿಂಗಳುಗಟ್ಟಲೆ ಕಡಲ್ಡು ಉಂಟೊಂದು ಮೀನುಗಾರಿಕೆ ಮಲ್ತದು ಬರ್ಪುನ ಬೋಟುಲು ಒಂದೇ ದಕ್ಕೆಗೆ ಬರ್ಪ ಅಂಚ ಪತ್ತದ ಕಂತಿನ ಮೀನುಲೆನ ಮುಲ್ಪ ಒಂಜೆ ಆಪ್ಷನ್ ಪಂಡ ವಾರಲೆತ್ತದ ಮಾರುನಲ ಉಂಡು ಅತ್ತಾಂಡ ಒಂದೇ ಊರುಡು ಮಾರ್ಕೆಟ್ ಸರಬರಾಜು ಒಂಜಿ ಸೈಡೆಡ್ ಆಪ್ಷನ್ ಒಂದುಂಡು ನನೊಂಜಿ ಸೈಡೆಡ್ ಬೋಟ್ ಬರೊಂದುಂಡು ಇಂಚ ಬೇತೆ ಬೇತೆ ಆಕ್ಟಿವಿಟೀಸ್ ಮುಲ್ಪ ಉಂಡು ತೂಕ ನಮ್ಮ ಒಂಜಿ ರೌಂಡ್ ದಕ್ಕೆದ ಉಲಾಯಿ ಪೋದು ಬರ್ಕ ಕೆಲವು ಬೋಟುಲು ಕತ್ತಲದ ಪೊರ್ತುಡು ಬರ್ಪ ಲೇಟ್ ಬತ್ತಿನ ಬೋಟುದ ಮೀನ್ಲೆನು ಮನದನಿ ಬೊಲ್ಪುಗು ಬೋಟುರ್ದು ಖಾಲಿ ಮಲ್ತದ ಆಪ್ಷನ್ ಮಲ್ಪೋದು
ಈ ಸೈಡ್ ತೂನಾಗ ಒಂಜಿ ಪರ್ಸನ್ ಬೋಟ್ ಜಸ್ಟ್ ರೀಚ್ ಆಂಡ್ ಇತ್ತೆ ಅಕ್ಕಲ್ ಫುಲ್ ಫಿಶ್ ಪೂರ ಪತೊಂದು ಬೈದೇರು ಅವನಿ ಇತ್ತೆ ಅನ್ಲೋಡ್ ಮಲ್ತದೆ ಬೊಕ್ಕ ಐಕ್ ಬೋಡಾದ ಪ್ಯಾಕಿಂಗ್ ಅಥವಾ ಸೆಲ್ ಮಲ್ಪುನ ಪೂರ ಮಲ್ಪೇರು. ಮೀನುಗಾರಿಕೆ ಪನ್ಪುನ ನಮ್ಮ ಎನ್ನಿನಾತು ಸುಲಭ ಆತು. ಮೀನುಗಾರಿಕೆ ಪೋಯಿನ ಅಕ್ಕಲು ಅಕ್ಲಿನ ಜೀವನ ಕೈಟು ಪತ್ತದು ಪಿದಾಡರು ದಾಯಪಂಡ ದೂರ ಕಡಲ್ಗೆ ಪೋಯಿನ ಬೊಕ್ಕ ಕಡಲ್ದ ಅಬ್ಬರ ಎಂಚ ಒಪ್ಪುಂಡು ಗಾಳಿದ ವೇಗ ಎಂಚ ಒಪ್ಪುಂಡು ಪಂಡದು ನಮಕ್ ಎನ್ನರ ಸಾಧ್ಯ ಇಜ್ಜಿ. ಈ ಮೀನುಗಾರಿಕೆಗೋಸ್ಕರ ಸಾರಾಗಟ್ಟಲೆ ಜನಕುಲು ಅಕ್ಲಿನ ಜೀವತ್ಯಾಗ ಮಲ್ತಿನಲ ಉಂಡು. ಈ ಕುಡ್ಲ ಪನ್ಪುನ ಊರೇ ಅಂಚ ಮುಲ್ಪ ಸೌಹಾರ್ದತೆಕ್ ದಾಲ ಕಮ್ಮೆಜ್ಜಿ ಐಕ್ ನಮ್ಮ ಮಲ್ಲ ಉದಾಹರಣೆ ನಮ್ಮ ಕುಡ್ಲದ ಮೀನ್ದ ದಕ್ಕೆ ಮುಲ್ಪ ನಿಕುಲು ಒಂಜಿ ಪುಲ್ಯ ಕಾಂಡೆ ಬತ್ತದ ಬಯ್ಯ ಮುಟ್ಟ ಉಂತುಂಡ ಒರಿಯಡ್ದೊರಿಯೆ ಉಪ್ಪುನ ಪ್ರೀತಿ ವಿಶ್ವಾಸನ ನಮ್ಮ ಕಣ್ಣಾರೆ ತೂವರೆ ತಿಕ್ಕೊಂಡು. ದಕ್ಕೆಡ್ ಜನಕ್ಲೆನ ಜೀವನ ಎಂಚ ಒಪ್ಪುಂಡು ಪಂಡ ಆಯೆ ವಾ ಜಾತಿ ಉಮೆ ವಾ ಜಾತಿ ವಾ ಧರ್ಮ ಪಂಡದ ಯೋಚನೆ ಮಲ್ಪರೆನೆ ಪುರ್ಸೊತ್ತು ಉಪ್ಪುಜಿ ಮುಲ್ಪ ಬೆನ್ಪುನನೇ ಒಂಜಿ ಧರ್ಮ ಅಕುಲು ಅಕ್ಲಿನ ಬೇಲೆಡೆ ಸಂಪೂರ್ಣ ಮಗ್ನರಾದುಪ್ಪೇರು ಪಿದೈದ ಲೋಕಡು ದಾದ ಆವೊಂದುಪ್ಪುಂಡು ಪನ್ಪುನ ಗೋಚರ ಬೇಲೆದ ಮದ್ದೆಡು ಅಕ್ಲೆಗ್ ಬರಂದು. ಕುಡ್ಲ ಪಂಡ ಬೇಟೆ ಉರುದಕ್ಲೆಗ್ ನೆನಪಾಪುನು ಮೀನು. ಒಂದು ಬೊಳಂಜಿರ್ ಮೀನು ಒಂದೇನು ರವಾ ಫ್ರೈ ರೇಸ ಪೂರ ಮಲ್ಪೇರು ಒಂದು ಮಸ್ತ್ ಜನಕ್ಕೆ ಭಾರಿ ಇಷ್ಟ ಆಪುಂಡು.
ಜಬ್ಡಾದ ಇಂಚ ಆಕ್ಷನ್ಗೆ ದೀಪೆರು ಬೊಕ್ಕ ಐಕೆಂದೆ ಉಪ್ಪುನ ಆಕ್ಷನ್ ಮಲ್ಪುನಕ್ಲು ಐತ ದರನ ನಿಗದಿ ಮಲ್ಪುವೆರು. ಇಂಚ ಮಸ್ತ್ ಕಡೆಟ್ ಆಕ್ಷನ್ ಆವೊಂದುಪ್ಪುಂಡು ಮುಲ್ಪ ಅಂಜಲ್ ಮೀನ್ದ ಆಕ್ಷನ್ ಆವೊಂದುಂಡು ಇತ ಏರ್ ಹೈಯೆಸ್ಟ್ ಬಿಡ್ ಮಲ್ಪೇರು ಅಕ್ಲಿಗೆ ಈ ಮೀನ್ ಪೂರ ತಿಕ್ಕೊಂಡು ಮುಲ್ಪ ಅಂಜಲ್ ಮೀನನ್ನು ಆಕ್ಷನ್ ಆತಂಡು ಮುಲ್ಪ ಒಟ್ಟು 300 kg ಮೀನನ್ನು ಆಕ್ಷನ್ ಮಲ್ಪರೆ ತೀತೇರು. ಒಂದು ಮಲ್ಲ ಒಂಜಿ ಅಂಜಲ್ ಮೀನು ಒಂದಿಟ್ಟು ಒಂಜೆ ಇಟ್ಟು 4 kg ವೆಯ್ಟ್ ಉಂಟು. ಬಲೆ ನಮ್ಮ ಇತ್ತೆ ಮೀನುಗಾರಿಕೆ ಬಗ್ಗೆ ತೆರಿನ ರೆಡ ವಾವ ನಮ್ನೆದ ಬೋಟುಲು ಈ ದಕ್ಕೆಡ ಕಾರ್ಯಾಚರಣೆ ಮಲ್ತೊಂದುಂಡು ಪಂದ್ ತೆರಿಯೋನ್ಗ ಬೊಕ ಅಕ್ಲೆನ ಇತ್ತೆದ ಪರಿಸ್ಥಿತಿ ಎಂಚ ಉಂಡು ಪಂಡದು ಅರೆಡನೆ ತೆರಿಯೋನ್ಗ ಮುಲ್ಪ ನಮ್ಮ ಒಂಜಿ ಬೋಟದ ದನಿ ಉಲ್ಲೇರು ನವೀನ್ ಪಂದ್ ಸೊ ಅರೆಡ ಎಂಕಲ್ ಒಂದಕ್ಕೆ ಬೋರ್ಡ್ ಆಯ್ನ ಇನ್ಫಾರ್ಮೇಶನ್ ಏನಾರ್ದು ಜಾಸ್ತಿ ಅರೆಗೂ ಗೊತ್ತುಂಡು ಸೊ ಅರೆಡ್ ಎಂಕಲ್ ಒಂದೆತ ಬಗ್ಗೆ ದಾದಪುರ ಇನ್ಫಾರ್ಮೇಶನ್ ಉಂಡು ಅರೆಡಕ್ಕೇನ್ಗ ನೆಟ್ಟೆ ಪ್ರಮುಖವಾದ ಪರ್ಸಿನ್ ಬೋಟು ಬಕ್ಕ ಡೀಪ್ ಸಿ ಟ್ರಾಲರ್ ಎಲ್ಲೆ ಟ್ರಾಲ್ ಬೋಟು ಬಕ್ಕ ಗಿಲ್ನೆಟ್ ವಾಡ ಬಕ್ಕ ನಾಡದೋನಿ ಇಂಚ ಒಂಜಿ 4 ಟೈಪ್ಸ್ ಮೀನುಗಾರಿಕೆ ಉಂಟು. ಇದು ಪರ್ಸಿನ್ ಬೋಟ್ ಬಂಡ ಒಂದು ಬೋಟ್ ಸರ್ 30-40 ಜನ ಬಿನಿಯರೆ ಬೋಪೇರು. ಡೀಪ್ ಸಿ ಟ್ರಾಲರ್ 8-10 ಜನ ಬೋಪೇರು. ಎಲ್ಲೆ ಬೋಟ್ ಬಂಡ ಇಟೊಂಜಿ 4-6 ಜನ ಮೀನುಗಾರಿಕೆ ಮಲ್ಪನವು ಅಂಚೆನೆ ಟ್ರೆಡಿಷನಲ್ ಫಿಶಿಂಗ್ ರಾಣಿಬೇಲೆ ಬಂದುಂಡು ಇಟ್ಲೊಂಜಿ 28-30 ಜನ ಬೆನ್ಪೇರು. ಬಕ್ಕ ಎಲ್ಲೆ ದೋರೆಡು 3-4 ಜನ ಬೆನ್ಪೇರು. ಈ ಡೀಪ್ ಸಿ ಬೋಟ್ ಬಂಡೊಂಜಿ 10 ದಿನ 7-10 ದಿನ ಫಿಶಿಂಗ್ ಮಂತ ಬರ್ಪೇರು. ಪರ್ಸಿಂದಕ್ಲು 1-3 ದಿನ ಅಂಚಿನ ಮೀನುಗಾರಿಕೆ ನಡತೊಂದು ನೆಟ್ಟೆ ಸಾಧಾರಣ 4:30 ಗಂಟೆಗೆ ಮೀನುಗಾರಿಕೆ ಚಾಲು ಆಗುದು. 4:30 ಗಂಟೆ ಪಕ್ಕ ಬೋಟ್ 7 ಗಂಟೆ ಮುಟ ಬರ್ಪುಂಡ ಸೀಸನ್ ಸಾಧಾರಣ 11-12 ಗಂಟೆ ಮುಟ್ಟಲ್ಲ ಮೀನುಗಾರಿಕೆ ನಡಪುಂಡು ಮೇಡಮ್. ಬಕ್ಕ ಇತ್ತೆ ಡೀಸೆಲ್ ಬೆಲೆ ಏರಿಕೆದಂದು ಮೀನುಗಾರರಿಗೆ ಮಸ್ತ್ ಬಂಗ ಒಂದುಂಟು ಮೀನುಗಾರಿಕೆ ಮಲ್ಪರೆ ಅಂಚ ಆಡಲ್ಲ ಮೀನುಗಾರಿಕೆ ಅಂತ ಮಂತೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆ ಮೀನು ಮಾರನ ಅಕ್ಕ ಉಳ್ಳೇರು ಅರೆಗೆ ತೆರಿನ ಅರೆನ ಅನುಭವಲೇನು ನಮ್ಮಡ ಪಟ್ಟೊಂದು ಅವು ಪನ್ನಗ 10 ದಿನದ ಬಕ್ಕ ಬರ್ಪಿನ ಮೀನು ಅವು ರುಚಿಜ್ಜಿ ಆತೆ ಉಂದಾಂಡ ಫ್ರೆಶ್ ಮೀನು ಪೂರ ಫ್ರೆಶ್ ಬನ್ನಗ ಈ ಉಂದು ಪರ್ಚಿನ್ ಮೀನು ಉಂಡತೆ ಅವು ನಿಜವಾದ ಫ್ರೆಶ್ ಮೀನು ಅವು ಪನ್ನಗ 2 ದಿನ ಕರ ಬರ್ಪೀನಿ. ಉಂಡು ಡೀಪ್ದ ಬೋಟ್ ಉಂಡತೆ ಅವು 10 ದಿನ ಬರ್ಪೀನಿ ನಂಗೆ ಅವು ಮೀನು ಅಂತ ಟೇಸ್ಟ್ ಕಮ್ಮಿ ಉಂಡು ಆಡ ಮೀನೇ ಆಡ ಆತಿ ಟೇಸ್ಟ್ ಇಜ್ಜಿ. ಜಾಸ್ತಿ ಬರ್ಪೀನಿ ಈತ ಬೂತಾಯಿ ಮಾತ್ರ ಕಮ್ಮಿ ಆಡ ಬರ್ಪೀನಿ ಬೂತಾಯಿ ಬಂಗುಡೆ ಇಂಚೆ ಬೆರಕೆ ಮೀನು ಮಾತ್ರ ಬರ್ಬೋದು. ಆಡ ಇತ್ತೆ ನೈಟದ ಅಕ್ಲಿಗೆ ಅಕ್ಲಿಗೆ ಅಂಜಲು ಬಂಗುಡೆ ಬಕ್ಕ ಮಾತ ಬಜೆಟ್ ಮೀನು ತಿಕ್ಕುಡು ಅಂತ ಬಂದದ್ದು ಪೂರ ಬಜೆ ಆಡ ಈ ಸರಿ ಮಸ್ತ್ ಬಂಗಡುಳ್ಳೇರು ಮಾತ್ರ ಮೀನು ಇಜ್ಜಂದ ಜನಕ್ಕಳು ಮಾತ್ರ ಬಂಗಡುಳ್ಳೇರು ಪರ್ಸಿಂದ ಅಕ್ಲೆಲ್ಲ ಮೀನು ಕಮ್ಮಿ. ಇದೇ ಊರಿಗೆ ಪೋಪುಡ ಅಂಜಲು ಬಕ್ಕ ಬಂಗುಡೆ ಮಾಂಜಿ ಅವು ಮಾತ್ರ ಪಿದಯೂರಿಗೆ ಪೋಪುಂಡು. ಎಟ್ಟಿಲ ಪೋಪುಂಡು ಬಕ್ಕ ಜಿಂಜಿ ಪೋಪುಂಡು. ಪಿದಯೂರದ ಮೀನುಗಳ ನಮ್ಮ ಇಂಡಿಯಾದ ಮೀನುಗಳ ಮಸ್ತ್ ಡಿಫರೆನ್ಸ್ ಉಂಟು. ನಮ್ಮ ಊರ್ದು ಇಂಡಿಯಾದ ಮೀನ್ದೆಲ್ಲ ಕನೆ ಪಿದಯೂರದ ಮೀನು ಬರ್ಪುಜಿ. ನಮ್ಮ ಇಂಡಿಯಾದ ಮೀನು ರುಚಿ ಫ್ರೆಶ್ ಎಲ್ಲ ತಿಕ್ಕೊಂಡು ಇತ್ತೆ ಮುಲ್ಪ ಬೋಟದ ಫ್ರೆಶ್ ಬೊಂಡಸ್ ಮೀನು ಪನ್ಪೇರು. ಸೊ ಒಂದಕ್ಕೆ ಇಂಗ್ಲಿಷ್ ಸ್ಕ್ವಿಡ್ ಪನ್ಪೇರು. ಒಂದು ಇತ್ತೆ ಬೋಟದ ಫ್ರೆಶ್ ಬರ್ತದೆ ಒಂದೇನು ನಾನು ಅಕಲ್ ಪ್ಯಾಕ್ ಮಲ್ತದ ಒಂದು ಪೂರ ಎಕ್ಸ್ಪೋರ್ಟ್ ಆವರೆ.
ಬೊಂಡಸ್ ಯಾನ್ ಓಪನ್ ಐತೆ ಐದು ಮಲ್ಲ ಉಂದೆಕ್ ಕಪ್ಪೆ ಬೊಂಡಸ್ ಬಂದು ಪನ್ಪೇರು ಒಂದು ಮಡಲ್ದ ಲೆಕ್ಕ ಉಂಡು ಅಂಚಾದ ಒಂದಕ್ಕೆ ಮಡಲ್ ಫಿಶ್ ಬಂದು ಪನ್ಪೇರು ಒಂದು ತೂವರೆ ಒಂಜಿ ಬ್ಯಾಟ್ದ ಶೇಪ್ ಇತ್ತಿನದವ್ರ ಒಂದಕ್ಕೆ ಬ್ಯಾಟ್ ಫಿಶ್ ಬಂದು ಪನ್ಪೇರು ಉನೆಲ್ಲ ಮಸ್ತ್ ಜನ ಬಾರಿ ಇಷ್ಟ ಮಲ್ಪೇರು ಕೇದರ್ ಮೀನು ಉಂದೆಕ್ ಟೂನಾ ಫಿಶ್ ಬಂದು ಪನ್ಪೇರು ಮುಲ್ಪ ಆತ ಬೇಡಿಕೆ ಇಜ್ಜನಲ್ಲ ಉಂದೆಕ್ ವಿದೇಶದ ಮಸ್ತ್ ಬೇಡಿಕೆ ಉಂಡು ಹೆಚ್ಚಾದ ನಮಕ್ ದಕ್ಕೆಡ ತೂರ ತಿಕ್ಕುನ ಮೀನುಲು ಪಂಡ ಅಂಜಲ್ ಮಾಂಜಿ ಕಾನೆ ತೇಡೆ ಬಂಗುಡೆ ಬೂತೈ ಕೇದರ್ ಎಟ್ಟಿ ಜಂಜಿ ಬೊಂಡಸ್ ಕೊಲ್ಲತರ್ ಒಳಂಜೀರ್ ಸೋಡಿ ನಂಗ್ ಒರವರ ಅಮ್ಮೂರು ಡಿಸ್ಕೋ ಮೀನು ಮದ್ಮಾಲ್ ಮೀನು ಮಡಲ್ ಮೀನು ಬ್ಯಾಟ್ ಮೀನು ಕುರ್ಚಿ ಕಲ್ಲೂರ್ ತೊರಕೆ ಅಡೆ ಮೀನು ಎಟ್ಟಿ ನಂಗ್ ಮನಂಗ್ ಕೊಂತಿ ಇಂಚ ಬೇತೆ ಬೇತೆ ಮೀನು ಬರಂದುಪ್ಪುಂಡು ಇಂಚ ಪನೊಂದೆ ಪೋಂಡ ಈ ವಿಡಿಯೋ ಇನಿಕ್ ಮುಗಿಯುಜಿ ಕುಡ್ಲದ ಹೋಟೆಲ್ ದಕ್ಕಲು ಮೀನ್ದ ಬಗ್ಗೆ ಒವ್ವೇ ಥರದ ಕಾಂಪ್ರಮೈಸ್ ಮಲ್ಪುಜೇರು ದಯಕ್ ಪಂಡ ರುಚಿಟು ಒಂತೆ ಅಂಚಿಂಚಿ ಆಂಡಲ ಗಿರಾಕಿನಕುಲು ಬರ್ಪುಜೇರು ಐಗಾದ್ರ ಕೆಲವು ಸಲ ಹೋಟೆಲ್ದ ದನಿಕುಲು ಸೀದಾ ದಕ್ಕೆಗೆ ಬತ್ತದ ಮೀನನ ಖರೀದಿ ಮಲ್ಪುನಲ ಉಂಡು ಫ್ರೆಶ್ ಮೀನು ತಿಕ್ಕಂಡ ಮೀನನ್ನು ರವಾ ಫ್ರೈ ಡ್ರೈ ಫ್ರೈ ಮಸಾಲಾ ಫ್ರೈ ತವಾ ಫ್ರೈ ಪೆಪ್ಪರ್ ಫ್ರೈ ಗ್ರೀನ್ ಮಸಾಲಾ ಫ್ರೈ ಡೀಪ್ ಫ್ರೈ ಅಂಚನೆ ಗಸಿ ರೇಸ ಪುಳಿಮುಂಚಿ ಸಾರು ಟಿಕ್ಕ ಚಟ್ನಿ ಉಪ್ಪಡು ಬಿರಿಯಾನಿ ಇಂಚ ಏತೋ ಬಗೆತ ಅಟಿಲ್ ನಮ್ಮ ತಯಾರು ಮಲ್ಪೊಲಿ ಸಿಂಪಲ್ ಆದ ಖಾಲಿ ಮುಂಚಿದ ಪೊಡಿ ಮಂಜಲ್ದ ಪೊಡಿ ಉಪ್ಪು ಬೊಕ್ಕ ಎಣ್ಣೆ ಇತ್ತಿಂದ ಒಂಜಿ ಫ್ರೈಲ ರೆಡಿ ಕೆಲವು ಮೀನ್ದ ವಿಡಿಯೋನ ಯಾನು ಆಲ್ರೆಡಿ ಅಪ್ಲೋಡ್ ಮಲ್ತದೆ ನಿಕುಲ್ ಅವೇನು ಮಿಸ್ ಮಲ್ತದ ತೂಲೆ ಇತ್ತೆ ಒಂದು ಬೋಟರ್ದ ಕನೈದಿನ ಮೀನನ್ನು ಶೇಖರಣೆ ಮಲ್ಪರೆ ಉಪಯೋಗ ಮಲ್ಪುನಂಚಿನ ಐಸ್ ಒಂದು ಕುಡ್ಲದ ದಕ್ಕೆದ ಕೈತಲ್ಡೆ ಉಪ್ಪುನ ನಾನಾ ಐಸ್ ಫ್ಯಾಕ್ಟ್ರಿಡ್ ಉತ್ಪಾದನೆಯಾದ ಅವೇನು ಐಸ್ ಕ್ರಷರ್ಡ್ ಕ್ರಷ್ ಮಲ್ತದ ಅವೇನು ದಕ್ಕೆಗ್ ಇಂಚಿನ ಗಾಡಿಲೇಡ್ ಸರಬರಾಜು ಮಲ್ಪುವೆರು ಈ ಅರೆಗಲದ ದೊಂಬುಗು ಐಸ್ನ ತೂವರೆ ಅಂಚನೆ ಅವೇನು ಕೈಟ್ ಮುಟ್ಟುನೇ ಖುಷಿ ಒಂದು ಮುಲ್ಪ ಕ್ರಶ್ಡ್ ಐಸ್ ಒಂದು ಫ್ಯಾಕ್ಟ್ರಿ ಇಡ್ದು ಕ್ರಶ್ ಆದ ಬರ್ತಂಡ
ಸೊ ಮುಲ್ಪ ತುಲೆ ಒಂದು ಕ್ರಶ್ಡ್ ಐಸ್ ಉಂದೇನ ನಾನು ಬಾಕ್ಸಿಗೆ ಮೀನದೊಟ್ಟಿಗೆ ಪಾಡ್ದು ಅವೇನು ಪ್ರಿಸರ್ವ್ ಮಲ್ತದ ಬೊಕ್ಕ ಎಕ್ಸ್ಪೋರ್ಟ್ ಮಲ್ಪರೇಕಂಡ ಮಲ್ಪೇರು. ನೀರನ್ನು ಫ್ರೀಸ್ ಮಲ್ತದ ಬ್ಲಾಕ್ಸ್ ದ ರೂಪಗ ಕಂತದ ಬೊಕ್ಕ ಐಸ್ ಕ್ರಷರ್ಡ್ ಪಾಡ್ದು ಪೊಡಿ ಮಲ್ತದ ದಕ್ಕೆಗೆ ಕಡಪುಡುವರು. ಒಂದು ಮೀನನ್ನು ಬೇತೆ ಬೇತೆ ಊರಿಗೆ ಕಡಪುಡ್ರೆ ಬೊಕ್ಕ ಮೀನದ ತಾಜಾತನನ ತಕ್ಕ ಮಟ್ಟಿಗೆ ಒರಿಪವರೇ ಸಹಕಾರಿ ಆಪುಂಡು. ದಕ್ಕೆದ ಹೋಲ್ಸೇಲ್ ಪೋಪುಂಡು ಅಂಚನೆ ರಿಟೇಲ್ ಬೇರೆ ದಕ್ಕಲು ಕೂಡ ಉಲ್ಲೇರು. ಲಾರಿಲೇಡ್ ಕಡಪುಡ್ನಾಗ ಇಂಚಿನ ಫೈಬರ್ದ ಕ್ರೇಟೆಡ್ ಜಿಂಜಾದ ಕಡಪುಡುವೇರು. ಅತ್ತಂದೆ ಥರ್ಮಕಾಲ್ದ ಬಾಕ್ಸ್ಡ್ ಪ್ಯಾಕ್ ಮಲ್ತದ ಸೀಲ್ ಮಲ್ತದ ಫ್ರೀಸರ್ ಟ್ರಕ್ಡ್ ಕಡಪುಡುವೇರು. ಮೀನು ಆರೋಗ್ಯಕ್ಕೆ ಭಾರಿ ಎಡ್ಡೆ ಅಂಚನೆ ಮೀನು ಮಸ್ತ್ ರುಚಿಯಾದುಪ್ಪುಂಡು. ಕೆಲವು ಸರ್ತಿ ಮಲ್ಲ ಮಲ್ಲ ಅಂಜೆಲ್ಲ ಬರ್ಕೊಂಡು ಅವು ಏಪಲ ರುಚಿ ಜಾಸ್ತಿ. ಸಾಧಾರಣ ಕುಡ್ಲದ ಮದ್ಮದ ರಿಸೆಪ್ಷನ್ಡ್ ಅಂಜಲ್ ಫ್ರೈದ ಪೀಸ್ ನಮಕ್ ತೂವರೆ ತಿಕ್ಕೊಂಡು
ಮಾರಿನ ವ್ಯವಸ್ಥೆ ಎಲ್ಲ ಉಂಡು. ಕೆಲವು ಜನ ಫ್ರೆಶ್ ಮೀನುಗಾರ ಪುಲ್ಲೆ ಕಾಂಡೆ ದಕ್ಕೆಗೆ ಹೋದು ಮೀನು ಕನಪೇರು. ಹೆಚ್ಚಾದ ಹೋಟೆಲ್ ದಕ್ಕಲು, ಕೇಟ್ರಿಂಗ್ ದಕ್ಕಲು ಬೊಕ್ಕ ಇಲ್ಲಡು ಮದಿಮೆ ಗಮ್ಮತ್ ಗೌಜಿ ಇತ್ತಂಡ ಅಪಗ ಮುಲ್ಪರ್ದೇ ಮೀನು ಕೊನಪೇರು. ಮುಲ್ಪ ಒಂತೆ ಕಮ್ಮಿಗ್ಲ ಅಂಚನೆ ಫ್ರೆಶ್ ಆದಲ ತಿಕ್ಕೊಂಡು ದಕ್ಕೆದ ಜನಕ್ಲೆನ ಪುಲ್ಯ ಕಾಂಡಿದ ಜೀವನ ಎಂಚ ಒಪ್ಪುಂಡು ಪಂಡದು ನಿಕುಲು ಮಾತಾ ತೂವೋಲಿ. ಈ ದಕ್ಕೆಡ್ ಬಗೆ ಬಗೆತ ಮೀನನ್ನು ತೂಪುನನೇ ಒಂಜಿ ಖುಷಿ. ನಿಕ್ಕುಲ್ಲ ಫ್ರೀ ಆದುಪ್ಪುನಾಗ ದಕ್ಕೆಗ್ ಪೋಪುನ ಚಾನ್ಸ್ ತಿಕ್ಕಂಡ ಖಂಡಿತ ನಿಕ್ಕಲ್ ಮಿಸ್ ಮಲ್ಪೊಡ್ಚಿ. ದಕ್ಕೆ ಒಂಜಿ ಇತ್ತಿನದ್ದವರ ಏತೋ ಜನಕ್ಲೆನ ಜೀವನ ನಿರ್ವಹಣೆಗೆ ಆಧಾರ ಆದುಂಡು. ಈ ದಕ್ಕೆಡ್ ದೆತೊಂದಿನ ಮೀನನ್ನು ಮುಲ್ಪನೆ ಮೂರ್ದು ಕೊರ್ಪುನ ವ್ಯವಸ್ಥೆ ಎಲ್ಲ ಮುಲ್ಪ ಉಂಡು. ಐಕು ಬೋಡೈನ ಜನಕ್ಕುಲ್ಲ ಅವೆನು ಮೂರ ನಿಗದಿ ಆತಿನ ಜನಕ್ಕುಲ್ಲ ತಿಕ್ಕುವೆರು. ಹೆಚ್ಚಾದ ಮಲ್ಲ ಮೀನನ್ನು ಕಟ್ ಮಲ್ಪರೆ ಬಾರಿ ಬಂಗ ಅಂಚಾದ ಮುಲ್ಪನೆ ಮೂರ್ದು ಕೊನಪೇರು. ಎಲ್ಲೆ ಮೀನೆಲ್ಲ ಮುಲ್ಪ ಮೂರ್ದು ಕೊನಪೇರು ದಯಪಂಡ ಕೆಲವರಿಗೂ ಮೂರ್ನ ರಗಳೆ ಗೊಡ್ಚಿ, ಕೆಲವರಿಗೂ ಮೀನು ಮೂರೇ ಗೊತ್ತುಪ್ಪುಜಿ. ಒಂಜಿ ಲೆಕ್ಕಡು ಒಂದು ಮಸ್ತ್ ಸುಲಭ ಬೊಕ್ಕ ಮಸ್ತ್ ಟೈಮ್ಲ ಒರಿ ಉಂಡು. ಅಂಚಾದ ಮುಲ್ಪನೆ ಕಟ್ಟು ಮಲ್ತದ ಕೊನಪುನ ಎಡ್ಡೆ. ಕೆಲವರ ಕಜಿಪುಗು ಉಪಯೋಗ ಮಲ್ಪರೆ ಆವಂದಿನ ಮೀನಲು ಬಲೆಟ್ ಬರ್ಕೊಂಡು ಅಂಡ್ ಅವೇನು ಈ ದಕ್ಕೆಡ್ ಹಾಳು ಮಲ್ಪುಜೇರು ಬದಲಾದ ಅವೇನು ಮೀನ್ದ ಗೊಬ್ಬರ ಮಲ್ಪುನ ಕಾರ್ಖಾನೆಗೆ ಕಡಪುಡುವೇರು. ಅತ್ತಂದೆ ದಕ್ಕೆನ ಸ್ವಚ್ಛ ಮಲ್ಪುನ ಬೇಲೆನ ಅಪಗಪಗ ಮಲ್ತೊಂದುಪ್ಪೇರು. ಮನದನಿತ ಮೀನುಗಾರಿಕೆ ಪಂಡ ಫಿಶಿಂಗ್ ಪೋಪುನ ಬೋಟ್ ದಕ್ಕಲು ಐಕ್ ಬೋಡೈನ ಬಲೆನ ಸ್ವಚ್ಛ ಮಲ್ತದ ಅಚ್ಚುಕಟ್ಟಾದ ಬುಡುಪಾದ ದಿವೊಂದುಲ್ಲೆರ್ ನಿಕ್ಕುಲೆ ತೂಯಿಲೆಕ ಒಂಜಿ ಬೋಟುಡ್ ಸುಮಾರು 10-15 ಜನ ಬೋಡಾಪುಂಡು. ಬೊಕ್ಕ ಐಕ್ ಬೋಡಾಪುನ ವಸ್ತುಲೇನ ಮೀನದ ಸ್ಟಾಕ್ ಮಲ್ಪರೆ ಐಸ್ನ ಬೊಕ್ಕ ವನಸು ತೆನಸು ಇಡೀ ವಾರಗ ಇಜ್ಜ ತಿಂಗಳು ಕಟ್ಟಲೆ ಬೋಡಾಪಿನ ಅರಿ ಸಾಮಾನು ಅಟಿಲ್ ಮಲ್ಪರೆ ಬೋಡಾಪಿನ ಸಲಕರೆಯನ್ನು ಪತ್ತೊಂದು ಪೋಪೆರು. ಜವನೆರು ಒಟ್ಟು ಸೇರಿದ ಬೇಲೆ ಮಲ್ಪುನಗ ಅಕ್ಲೆನ ಬೇಲೆಡೆ ಅಕ್ಲು ಖುಷಿ ಪಡವೇರು.
ಇಂಚನೆ ನಿರಂತರವಾದ ಕಡಲ್ದ ಜೋಕ್ಲೆನ ಜೀವನ ನಡತೊಂದು ಇಪ್ಪುಂಡು. ಇಂಚನೆ ವರ್ಷಗಟ್ಟಲೆ ನಡತೊಂದು ಬತ್ತಿನ ಮೀನುಗಾರನ ಜೀವನ ಇತ್ತೆಲ ಕಷ್ಟಡೇ ನಡತೊಂದು ಉಂಡು. ಮುಕ್ಲಿನ ಬಂಗ ಕಷ್ಟ ಒಂದು ನಮಕ್ ಮಾತ ಅರ್ಥ ಆವಂದು. ಈ ಕಡಲ್ನೆ ನಂಬುದು ಲಕ್ಷಾಂತರ ಜನಕ್ಲೆನ ಜೀವನ ನಡತೊಂದುಂಡು. ಇತ್ತೆ ಫಿಶಿಂಗ್ ಬಾರಿ ಬಂಗಡು ನಡತೊಂದುಂಡು. ಮೀನುಗಾರರಿಗೆ ಬೆಟ್ಟದ ಮಿತ್ತು ಪೆಟ್ಟು ತಿಕ್ಕೊಂದುಂಡು. ಅವು ಕೊರೋನಾದ ದಿಸೆಟ್ಲ ಆವಡು, ಬರ್ಸದ ದಿಸೆಟ್ಲ ಆವಡು. ಇಜಂಡ ಡೀಸೆಲ್ದ ರೇಟ್ ಏರಿಕೆಡ್ಲ ಆವಡು. ಮಾತಾ ಕಷ್ಟಲೇನು ಸೈಸೊಂದು ಜೀವನ ಸಾಗವನು ಈ ಬೋಟು ದಕ್ಕಲು. ದೂರಡ್ಡ ತೂವರೆ ಬೋಟು ಏತು ಪೊರ್ಲು ತೋಜುಂಡು. ಆಂಡ ಐತ ಉಲೈ ಮಲ್ಪುನ ಬೇಲೆ ಆತೆ ಬಂಗ ಉಂಡು. ಒರ ಪೋಯಿನ ಬೋಟುಲು 10-15 ದಿನ ಬುಡ್ಡು ಬರ್ಪ. ಆ ದಿನಟು ಅಕ್ಲಿನ ಸಂಸಾರನ ಬುಡ್ಡು ನೀರದ ನಡುಟೆ ದಿನ ಕಳೆವೇರು. ಈ ದಕ್ಕೆಡು ಮೀನುಲೇನು ಬೇತೆ ಬೇತೆ ರಾಜ್ಯಲೆಗ್ ದೇಶಲೆಗ್ ಅಂಚನೆ ಊರುಲೆಗ್ ಎಕ್ಸ್ಪೋರ್ಟ್ ಮಲ್ಪುವೆರು. ಅಂಚನೆ ಕುಡ್ಲಗ್ಲ ಬೇತೆ ಊರುಡ್ದುಲ ಮೀನು ಬರ್ಪ. ಕುಡ್ಲಡ್ದು ಮೀನು ತಿಂಪುನಕ್ಲೆಗ್ ಮೀನು ಇಜ್ಜಂಡ ಒನಸು ಸೇರುನು ಅಂತ ಕಮ್ಮಿಯೇ. ಪಜ್ಜಿ ಮೀನು ತಿಕ್ಕಂದಿನ ಟೈಮಿಡು ನುಂಗೆಲ್ ಮೀನು ಆಂಡಲ ಬೋಡು. ದಕ್ಕೆಡು ಅಂಜೋಲು ಮಾತ್ರ ಅತ್ತು ಒಂಜೋ ನಕಲು ಕೂಡ ಮಸ್ತ್ ಕಷ್ಟಡು ಬೆನ್ಪೆರು. ಅಕ್ಲೆನ ಸಂಸಾರನ ಸಾಗವರೆ ಬೋಡಾದ ಪುಲ್ಯ ಕಾಂಡೆಡ್ದು ಬಯ್ಯ ಮುಟ್ಟ ಬೆನ್ಪೆರು.
ಜನಕ್ಲಿನ ಜೀವನ ಕಡಲ್ದ ಸೆರೆತಲೆಕ ಸುಖ ದುಃಖ ಕಷ್ಟ ನಷ್ಟಡ್ ಕೂಡುದಿಪ್ಪುಂಡು. ಕಡಲ್ ದೂರಡು ತೂನಗ ಪೊರ್ಲು ತೋಜಿಂಡಲ ಅವಿಟೇ ಬೆಂದದ ಬದುಕು ಸಾಗಿಸೋನು ಭಾರಿ ಕಷ್ಟದ ಕೆಲಸ. ನಮ್ಮ ಕುಡ್ಲದಕ್ಲೆಗ್ ಬೇತೆ ಬೇತೆ ನಮ್ಮನೆದ ಮೀನು ತಿಂದ್ರೆ ತಿಕ್ಕುನು ನಮ್ಮ ನಿಜವಾದ ನಮ್ಮ ಭಾಗ್ಯ ಪಂದು ಪನ್ನೊಲಿ. ಕಡಲ್ನೆ ನಂಬುದು ತನ್ನ ಜೀವನದ ಹಂಗನ ಬುಡ್ಡು ಕಡಲ್ದ ಒಟ್ಟಿಗೆ ಬೆನ್ಪುನ ಪ್ರತಿ ಒರಿ ಕಡಲ್ದ ಜೋಕ್ಲೆನು ಆ ಕಡಲಪ್ಪನೇ ರಕ್ಷಣೆ ಮಲ್ತದು ಕಾಪಾಡಡು. ಕಡಲಪ್ಪನ ಮೋಕೆ ಬೊಕ ಆಶೀರ್ವಾದ ಮಾತರೆಗಳ ಉಪ್ಪಡು ಪಂಡದು ಪ್ರಾರ್ಥಿಸೊಂದು ಎನ್ನ ಈ ವಿಡಿಯೋನು ಪೊರ್ಲುಡು ಮುಗಿತೊಂದುಲ್ಲೆ.